Alright guys, ಎಂಚಲ್ಲ ಮತ್ತೆ ಲ್ಯಾಂಡಿಂಗ್ನ ಭರತ್ ಪೂಜಾರಿ ಬೈದೆ ಹೊಸ ವಿಡಿಯೋ ಪೂಜೆ ನನ್ನ ಚಾನಲ್ ಮೇಲೆ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ವಿಡಿಯೋ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಕೊಳ್ಳಿ ಎಲ್ಲ ಸಜೆಷನ್ ಇತ್ತನ ಕಮೆಂಟ್ ಮಾಡ್ಕೊಳ್ಳಿ هلا اجا الزعيم العظيم على دين مدفقة قال انت تقول او ಗಡ್ಡೆಗೆ ಇದೆಲ್ಲ ವಿಷಯದಲ್ಲಿ ಜಲಂಜಿ ಮಂಡೇ ಎಕ್ಸಾಮ್ ಸೊ ಗಡ್ಡೆ ತಂದು ಸೈಕ್ ಮಾಡ್ತಾ ಇದ್ದೀನಿ ಸೊ ವಿಷಯದ ಪಂಡ ಇನಿ ಜಬರ್ದಸ್ತ್ ಶಂಕರ ಫಿಲ್ಮ್ ರಿಲೀಸ್ ಆ ಏರಿಯಲ್ ತುತ್ತುಜಾರ್ ಪೊತ್ತುಲೆ ಯಾಲತ್ತು ಫಸ್ಟ್ ಡೇ ಫಸ್ಟ್ ಶೋ ಆಸಮ್ ಇತ್ತು ಮೂವಿ ಲೈಕ್ ಆನ್ ಆ ಫಿಲ್ಮ್ದ ಬಗ್ಗೆ ಕೆಲವು ಕಿಂಜ ಕಮೆಂಟ್ಸ್ ಎಡ್ಡೆ ಕಮೆಂಟ್ಸ್ ಮಿಸ್ಟೇಕ್ ಮಾತನ್ನು ಚೂರು ನೋಟ್ ಮಾಡಿದೆ ಪಾಸಿಟಿವ್ ಆದ ಪಂಡ ಒಂಜಿ ಫೈಟ್ ಸೀನ್ ಆಸಮ್ ಮೂವಿಡ್ ಒಂದು ನೆಕ್ಸ್ಟ್ ಲೆವೆಲ್ ಇಂಜ ಪಂಡ ನಮ್ಮ ಕನ್ನಡ ಫಿಲ್ಮ್ ಮಾತ್ರ ತೂಪತ್ತ ಕನ್ನಡ ತೆಲುಗು ಒಂದು ಆ ರೇಂಜ್ ಉಂಟು ಬೊಕ್ಕ ಎಂಕುಲು ಮಿಸ್ ಮಾಡ್ತಾ ಪಂಡ ಓಕೆ ಅರ್ಜುನ್ ಕಾಪಿಗಡ್ ಸರ್ ಫಸ್ಟ್ ಎಂಟ್ರಿ ಪಂಡ ಎಂಕುಲು ಪೋನಾಗ ಆಲ್ಮೋಸ್ಟ್ 15 minutes ದ ಮೂವಿ ಆಗಿತ್ತು ಸೊ ಎಂಟ್ರಿ ತುವರೆ ಅಂಜಿ ದೇವದಾಸ್ ಕಾಪಿಗಡ್ ಸರ್ ಎಂಟ್ರಿ ಆಸಮ್ ಇತ್ತು ಆರ್ನೆಟ್ ಒಂಜಿ ಗ್ಯಾರೇಜ್ ದ ಏನ ರೋಲ್ ಪಾಲ್ದೆ ಬೊಕ್ಕೊಂಜಿ ಪಂಡ ಕಲರ್ ಗೇಡಿಂಗ್ ಫಸ್ಟ್ ದ ಇಂಚ ಓಕೆ ಬೊಕ್ಕ ಕಲರ್ ಗೇಡಿಂಗ್ ಟಾಪಿಕ್ ಪಂಡ ಒಂಜಿ ವರ್ಮ ಪಂದ ಒಂದುಂಟು ಕ್ಯಾರೆಕ್ಟರ್ ವರ್ಕ್ ಶಂಕರ ಇಂಚ ಕ್ಯಾರೆಕ್ಟರ್ ದ ಅಲ್ಪದ ಕಲರ್ ಗೇಡಿಂಗ್ ಆಸಮ್ ಉಂಟು ಟೈಪ್ KGF ಮೂವಿದ ಕಲರ್ ಗೇಡಿಂಗ್ ತುಯಿಲಕ ಹಾಕೊಂಡು ಮಸ್ತ್ ಲೈಕ್ ಬೊಕ್ಕ ಅಲ್ಪ ಒಂದು BGM ಉಂಟು ತಂದ ಆ ಒಂದು BGM ಉಂಟು ಟಾಪ್ ಮಲ್ದೇರು ಆ ಬೊಕ್ಕ ವರ್ಮ ಕ್ಯಾರೆಕ್ಟರ್ ಪಂಡ ಒಂದೊಂಜಿ ಆ ಕಿಂಗ್ಲಕ ಆ ಕ್ಯಾರೆಕ್ಟರ್ ಎಂಟ್ರಿಲ್ಲ ಆಸಮ್ ಉಂಟು ಬೊಕ್ಕ ಇಟ್ಟು ಪನೋರನ ಸಾಯಿ ಕೃಷ್ಣ ಅರ್ಣ ಕಾಮಿಡಿ ಓಕೆ ನಿಮ್ಮ ಮೂವಿಡೊಂದು ಜಡ್ಡೆ ಕ್ಲಿಕ್ ಆತಿ ಪಂಡ ಸಾಯಿ ಕೃಷ್ಣ ಸರ್ ಬಿಕಾಸ್ ಅರ್ನ ಕಾಮಿಡಿ ಮತ್ತು ಎಂಟು ಲೈಕ್ ಆಯ್ನಿ ಪಂಡ ವಿಲನ್ನ ವಾಯ್ಸ್ ವಿಲನ್ ಅರ್ನ ಕ್ಯಾರೆಕ್ಟರ್ ಪುದರ್ ಗೊತ್ತಿದ್ದಿ ಆಂಡ್ ಅರ್ನ ವಾಯ್ಸ್ ಮಸ್ತ್ ಲೈಕ್ ಅರೆ ತುಂಬ ಮೂವಿ ಇಟ್ಟು ತುಳುಮೂಡು ನೆನಪ ಹೊಂದಿದ್ದಿ ಆಂಡ್ ಅರ್ನ ವಾಯ್ಸ್ ಮಾತ್ರ ಕನ್ನಡ ವಶಿಷ್ಠ ಮಾತ್ರ ರಕಲ್ನ ಲೆವೆಲ್ ಉಂಟು ಪ್ಲಸ್ ಪಾಯಿಂಟ್ ಅರ್ಜುನ್ ಕಾಪಿಕಾಡ್ ಸರ್ ಲುಂಗಿ ಇಂಟರ್ವಲ್ ಒಂದು ಬೊಕ್ಕ ಲುಂಗಿದೆ ಎಂಟರ್ ಮಾತ್ರ ಆಸಮ್ ತೋಜು ಲುಂಗಿ ಒನ್ ಟೈಪ್ ಸುವರ 8,000 ವ್ಯೂಡು ಬೊಕ್ಕ ಪ್ಲಸ್ ಪಾಯಿಂಟ್ ಆತ ಪ್ಲಸ್ ಪಾಯಿಂಟ್ ಇದು ಮೂವಿ ಒಟ್ಟು ನೀಟ್ ಉಂಟು ತುವರ ಎಂಟು ಖುಷಿ ಆಗ್ಬೋದು ಸ್ವಲ್ಪಲ ಬೋರಿಂಗ್ ಇಜ್ಜಿ ಬೊಕ್ಕ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಮೂವಿ ಡಬಲ್ ಮೀನಿಂಗ್ ಜೋಕ್ ಇಜ್ಜಿ ಸ್ವಲ್ಪಲ ಆತ ಅಂದಾಜು ಬಂದಿದೆ ಐ ಥಿಂಕ್ ಇಜ್ಜಿ ಮೂವಿ ಡನ್ ಬೊಕ್ಕ ನೆಗೆಟಿವ್ ಪಾಯಿಂಟ್ಸ್ ತುವರ ಪೋಂಡ ಪಾಯಿಂಟ್ ಆದ ಪಂಡ ಅಕುಲೊಂಜಿ ಫಸ್ಟ್ ಒಂಜಿ ಜಾತಕ ತುವರ ಪೋಪಿನ ಸೀನ್ ಉಂಡು ಅಲ್ಪೊಂಜಿ ಎಡಿಟಿಂಗ್ ಮಿಸ್ಟೇಕ್ ಅಂತ ಕಿಂಜ ಓಕೆ ಮಿಸ್ಟೇಕ್ ಒಂಜಿ ಸ್ಕ್ರೀನ್ ಲೈಟ್ ಅದು ಇಂಚ ಬ್ಲಿಂಕ್ ಅಂತ ಪಾಸ್ ಹತ್ಲಕೊಂಡು ಫಸ್ಟ್ ಆಫ್ ದ ಡೈಲಾಗ್ ಮಸ್ತ್ ಇಂಚ ವೈಟ್ಲಕೊಂಡು ಇಂಟರ್ವಲ್ ಮುಟ್ಟ ಪಂಡ ಅವು ತೂವರ ಟೈಪ್ ನಾಲೆಜ್ ಕಾಮಿಡೀಸ್ ಓಕೆ ಮಸ್ತ್ ಪಂಡ ಟೈಮ್ ವೇಸ್ಟ್ ಆಯ್ಲ್ ಹಾಕೊಂಡು ಮಿಸ್ ಆಯ್ತು ಪಂಡ ಇಂಟರ್ವಲ್ ಅಂತ ಸಾರಿ ಕ್ಲೈಮ್ಯಾಕ್ಸ್ ದಲ್ಪ ಮೂವಿ ರಪ್ಪ ಮುಗಿಲಕ ಹಾಕೊಂಡು ಸೊ ಒಂತೆ ಬೇಜಾರತ್ತೆ ಪಂಡ ರಪ್ಪ ಮುಗಿನಾಗಂತ ಫೀಲ್ ಚೇಂಜ್ ಹಾಕೊಂಡು ಬೊಕ್ಕ ಮಿಸ್ಟೇಕ್ ಬಂದ ಒಂಜಿ ಕಡೆ ವಿಲನಲ್ಲಿ ಅದು ತೆಗ್ದು ಬಲ್ದಿಪ್ಪೇರು ಅವಾಗ ದಾದನ ಆರ್ನ ಫೇಸ್ ಒನ್ ಟೈಪ್ ಸ್ಮೈಲ್ ಮಾಡ್ಲಾಕ ಪೂಜು ತೆಲ್ದಿಲಾಗ ಅವು ದಾದನ ಒನ್ ಟೈಪ್ ಬ್ಯೂಡು ಒನ್ ಟೈಪ್ ಬೊಕ್ಕ ಮಾತ ಗಾಯ್ಸ್ ಮೂವಿನ ಥಿಯೇಟರ್ಗೆ ಪೊತ್ತುಲೆ ನೂದಿನ ಬಲ್ಪಾಡು ತುಳು ಮೂವಿನ ತುಲೆ ಮುಲೆಬಲೆ ಇಂಚನೆ ಎಡ್ಡೆಡ್ಡೆ ಮೂವಿ ಮಲ್ಪುಲೆ ಡೋಂಟ್ ಪೈನಸಿ ಯೋ ಕೀಪ್ ಸಪೋರ್ಟಿಂಗ್